bolla tivulai neat box ni onje shot mitu dakkwe ini guarantee anna poppana irpering tulege ee neeli color da. Hello bandule, welcome back to my channel. Incholler maateli anu sharulle daitan pande inkite paint ge parundu vitlag dagandu panda nikulonje order ittane en courier man perundu ancha packing full aatiji aneta mitte plastic cover ಮಾಡ್ಕೊಡು ದಯಪಂಡ ಚಂಡಿ ಅಂಡ ಮಿನಿ ಪೇಪರ್ ಪೋಪುಂಡತೆ ಐಕೆ ಒಂದು ಡ್ರೆಸ್ ದನೆ ತೊಟ್ಟೆ ಐನೆತ ಮಿತ್ತು ದೀದು ಎದುರುಗಳ ಪಿರವುಗಳ ಸೈಡ್ ಗಮ್ ಟೇಪ್ ಅಣ್ಣಾಂಡು ಪ್ಲಾಸ್ಟಿಕ್ ಕವರ್ ಹಾಕೊಂಡು ಅಂಚನೆ ಪ್ಲಾಸ್ಟಿಕ್ ಕವರ್ ಮಾಡ್ಪುಗ ಬಲೆ ಪ್ಲಾಸ್ಟಿಕ್ ಕವರ್ ಮಂತ್ ತಾಂಡು ಪ್ಯಾಕಿಂಗ್ ಅಂಡ್ ಮಾತ ನಾನು ಅನಿತ ಪಿದಡ್ನೆ ವಿಟ್ಲಾಗ್ నేను కొరియర్ ಮಾಡಿದ್ದಾರೆ ಬುಕದೈತ ಅಂತ ಪಂಡ ಜಾಸ್ತಿ ಟೈಮ್ ಇಜ್ಜಿ ಇಂಕ್ಲಿಗೆ ರಪ್ಪ ಪೋದ್ ಬರುಡು ಪೊಪ್ಪಾಗ ಒಂಜಿ ಫಂಕ್ಷನ್ಗೆ ಪ್ಯಾರುಂಡು ಪದ್ರಡಾರಿಕ ಐಕ್ ದುಮ್ಮೆಂಕ್ ಇಲ್ಲಡೆ ಎತ್ತೋಡು ಅಂಚೆನ್ ರಪ್ಪ ರಪ್ಪ ಪಿದಡ್ನೆ ಇಲ್ಲಡೆ ಪೋದು ಕಲ್ತಿರ್ದು ವಿಟ್ಲಾಗ್ ಹೆಂಗಿದ್ದು ಬೋಣಿಲ್ಲ ಹಾಕೊಂಡು 200 rupees ಡ್ರೆಸ್ ಸೇಲ್ ಆಂಡು ಬಲ್ಪುಲ್ಪುಗೆ ಅಂಚ ಪೊಯ್ ಬಲ ಎತ್ತೇನೆ ಇಲ್ಲಡೆ ಪಿದಡ್ನೆ ತೆಸ್ಕೊ ಪೊಪ್ಪ ಪ್ಯಾರುಂಡಿಗೆ ಪದ್ರಡಾರಿಕ್ नेतो नीर जिंजर कोरलम्मा तक्कोडी अवजि पार्सेल कोरियर अंತಾರೆ ಯಾನಿತ ಪೇಂಟ್ ಬಿದಾರ್ನೆ ಕಾಲ್ ಅಂಕೊಂಡರ ಐ ಡೋಂಟ್ ತಪ್ಪುನು ಯಾನಿತ ಪಿದಾರ್ನೆ ನೀರಮ್ಮ ಜಿಂಜದ ಕೊರಿಯರ್ ಅಂದೆ ದೆಕ್ಕದ ಜಿಂಜದ ಕೊರಿಯರ್ ದೀಕ ನೀರಮ್ಮ ದೆಕ್ಕದ ಜಿಂಜದ ಕೊರಿಯರ್ ಒಂದು ಅಂಗಡಿಗೆ ನೀರು ಪರಿಯರೆ ಬುಕ್ಕ ಬೋಡಪ್ಪನತೆ ನೀರು ಅಂಗಡಿಡು ಅಂಚ ಯಾನಿತ ಪಿದಾಡ್ನ ವಿಟ್ಲಾಡು ಎರಡು ಮುಜ್ ಕೆಲಸ ಉಂಡು ಒಂಜಿ ನಿಕ್ಲ ಪಾರ್ಸೆಲ್ ಒಂಜಿ ಕೊರಿಯರ್ ಮಾಡ್ಕೊಡು ಅವಾಯಕ್ಕ ಪಪ್ಪ ಒಂಜಿ ಮೆಡಿಸಿನ್ ಆವಡು ಒಂಜಿ ಟ್ಯಾಕ್ಸ್ದ ಆಫೀಸ್ ದಡಿಯವರ ಪ್ಯಾರುಂಡು ಅಂಚ ಮುಜ್ ಕೆಲಸ ಉಂಡು ಅಲ್ತಿರದು ಸೀದಾ ಅಂಗಡಿಗೆ ನಿಕ್ಲ ಗ್ರೋಸರಿ ಅಂಗಡಿಗೆ ಅವು ಚೀಟ್ ಸ್ಟೀರ್ ಆಯಿಲ್ ಉಂಟು ಇತ್ತನಲ್ಲ ಇಪ್ಪಟ್ಟು ಪೊಕ್ಕಡಿಗೆ ಏನು ಸ್ಟೀರ್ ಆಯಿಲ್ ಉಂಟು ಗೊತ್ತಂಡ ಲೋಷನ್ ಅಂತ ಬರೀತಿರುತ್ತೆ ಲೋಷನ್ ಸೆಕೆಂಡ್ ಫಸ್ಟ್ ಸೆಕೆಂಡ್ ನಿಂಗೆ ಗೊತ್ತಾಪಜಿ ಅಂತೂ ಆ ರೌಂಡ್ ಬಾಟ್ಲಿ ಚಿರ್ಕ ಹೊತ್ತನವ್ರು ಅటు ನಾವು ಪಿರುಂಜ ಹೌದು ಬತ್ತನೇಟು ರಡ್ಡು ಬೇಲೆ ಅಂಡು ಒಂಜಿ ಬೇಲೆ ಹತ್ತಿಚ್ಚಿ ಎಂದಾಯ್ತಾನು ಇಲ್ಲಲೆ ಪಂತೆ ನಾನು ಇಲ್ಲಡೆ ಪಿದಾಡ್ನೆ ಒಯ್ ಬಲೆ ನಮ್ಮ ಗಾಡಿ ಮೂಲುಂಡು ಪೂಜೆ ಆಯ್ತನ ಮುರಣಿ ಅನ್ನಿಕಲ್ದ ಪಂತಿಚ್ಚಿ ಏನು ಬ್ಲಾಗ್ ಮಂತದಿಜ್ಜಿ ಹೋಯ್ ನಾನು ಇಲ್ಲಡೆ ಅದು ದಿಕ್ಕದಿಜ್ಜಿ ಮರ್ದ ದಿಕ್ಕದಿಜ್ಜಿ ಬೈಯಾಡು ಕೊರ್ಪೆರಿಗೆ ಕೊಡ್ದಾಪದ ಚೀಟ್ ಏನೇನ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಅವು ಪಪ್ಪನ ಒಂದುಂಡತೆ ಲೋಷನ್ ಅವು ತಿಕ್ಕದಿಜ್ಜಿ ಅವು ಬೈಯಾಡು ಬರ್ಪುಡಿಗೆ ಅಂಚ ಏನು ಬೈಯಾಡು ಪೊದೆತೋ ನೋಡು ಅಂಚ ಇತ್ತು ನಾನು ಏನು ಇಲ್ಲಡೆ ಪಿದಾಡ್ನೆ ಮಧ್ಯಾಹ್ನ ಒಣಸದ ಪೊರ್ತಾಂಡು ಅಂಗಡಿ ಕ್ಲೋಸ್ ಮಂತದ ಇಲ್ಲಡೆ ಪಿದಾಡ್ನೆ ಬುಕ್ಕ ಪಪ್ಪ ಒಂಜಿ ಫಂಕ್ಷನ್ಗೆ ಪ್ಯಾರುಂಡು ಬಂದಿತ್ತೇರು ಅವು ಕ್ಯಾನ್ಸಲ್ ಆಂಡು ದಾಗಿಂದ ಪಂಡ ದೊಮ್ಮುಂಡು ಪಪ್ಪಗೆ ದೊಂಬುಡೆ ಪಂಡ ಆಪುಜಿ ಗಾಡಿಡು ಸ್ಕೂಟರ್ಡು ಏರ್ನಾಲ ಕಾರ್ ಮಿನಿತ್ತಿನ ಪೋಪುನಾಕ್ಲು ಇತ್ತಿನ ಪೋಪೇನು ಬಂದಿತ್ತೇರು ಪೋಪುನಾಕ್ಲು ಎಲ್ಲ ತಿಕ್ಕದಿಜೇರು ಸ್ಕೂಟರ್ಡು ಪಂಡ ಆಪುಜಿ ದೊಂಬುಗು ಅಂಚ ಕ್ಯಾನ್ಸಲ್ ಆಂಡು ಪಪ್ಪ ಪೋಪುಜೇರಿಗೆ ಸೊ ನಾನು ಏನೇ ಇಲ್ಲಡೆ ಪಿದಾಡ್ನೆ ಮನಸ್ಸಿಗೆ ಪೊಯ್ ಬಲೆ ಕ್ಯಾ ಬರ್ತೈತೆ ಇಲ್ಲಡೆ ಒಂಜಿ ಹೊಸತ್ತು ಜ್ಯೂಸ್ ಉಂಡೆ ಪುನರ್ ಪುಳಿತ ಪೋಪುಜೇರಿಗೆ ನಾನು ಚೂರ ಕಡೆ ಬರ್ತದೆ ಆಯ್ತಾ ಕಳ್ಸಿಪ್ಪು बोला हत्तीगी उलाई ನೀರು ತುಳು ಫ್ರಿಜ್ ಇದೆ ನೀರು ಕರೆಂಟ್ ಇಜ್ಜಂದೆ ಬುಧವಾರ ಇಂಕ್ಲ ಅಲ್ಪ ಕರೆಂಟ್ ಇಪ್ಪುಜಿ ಬುಧವಾರ ಕರೆಂಟ್ ಇಪ್ಪುಜಿ ನಿಕ್ಲ ಅಲ್ಪ ಉಂಡ ಬುಧವಾರ ಕರೆಂಟ್ ಇಂಕ್ಲ ಅಲ್ಪ ಬುಧವಾರ ಇಜ್ಜಿ ನನ್ನ ಮನಸ್ ಮಾಡ್ಪುಣೆ ಬೊಲ್ಲ ಅಂಡ ಕಚ್ಪಂಡ ಬಿಸಿ ಬಿಸಿ ಬೀನ್ಸ್ ಕಚ್ಪು ಸವಿಯಲು ಸಿದ್ಧ ಕರೆಂಟ್ ಜನ ಪಗಿಂಚಾನೆ ಪೊಡಿ ಪಾಡ್ದು ಕಚ್ಪೆಂಕ್ಲ ಅಲ್ಪ ಬುಕ್ಕ ನುಣ್ಣುದೆ ಊರುದ ಕಂಚೋಲುದ ಕಚ್ಪು ಚೂರು ಕಂಚೋಲು ಪಪ್ಪಾಗ ಡಾಕ್ಟರ್ ತಿನ್ನಿಯರ ಪಂತೇರು ತಿನ್ನೋಡಿಗೆ ಎಡ್ಡೆಗೆ ಅಂಚ ಜಾಸ್ತಿ ಕಂಚೋಲು ವಾರ ಗುರಾಂಡಲ ಕಂಚೋಲು ಬಂದ್ವೇರು ನಾನು ಏನು ಬುಕ್ಕ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ರೆ ಬಯ್ಯಡ ಒಂಜಿ ಕೆಲಸ ಉಂಡು ದೈತನ ಪಂಡ ಮೆಡಿಸಿನ್ ಕೊನಾರಿ ಉಂಡು ಅವತ್ತು ಬೇತೆ ಒಂಜಿ ಬೇಲೆ ಉಂಡು ಅಂಚ ನಿಕ್ಲಿಗೆ ಏನು ಬುಕ್ಕ ತಿಕ್ಕುವೆ ಬೇಡ ದೇ ಯಾನಿತ್ತೆ ಎಂಕ್ಲ ಗ್ರೋಸರಿ ಅಂಗಡಿಗೆ ಬತ್ತೆ
ಪೂರ ಐಟಮ್ ಉಂಡೆ ಇಂದು ಮತ್ತೆ ಇತ್ತೆ ಬತ್ತನೆ ಚಪಾತಿ ಪರೋಟ ಅಂದು ಪೋವಾಡು ಎಡ್ಡತೆ ಬೊಡಿತಿನ ಬಲೆ ಕೇಕ್ ಪಾಪ್ಕಾರ್ನ್ ಮಾತ ಉಂಡು ಯಾರು ಜ್ಯೂಸ್ ಪರ್ವೊಂದುಲ್ಲೇರು ಜ್ಯೂಸ್ ಪರ್ವೊಂದುಲ್ಲೇರು ಏನಂತ ಬಿಟ್ಲ ಪಿದಡ್ನೆ ಮೆಡಿಸಿನ್ ಕೊನದಿಯಾರ ಲೋಷನ್ ಐಕ ದುಂಬು ಒಂಜಿ ಬಾಕ್ಸ್ ಮಿತ್ತು ಪಾಡ್ಯಾರ ಪಂಡೇರು ತುಲೆ ನೀತ್ ಬಾಕ್ಸ್ ಒಂಜೇ ಶಾರ್ಟ್ ಮಿತ್ತು ದಕ್ಕುವೆ ಲೆಟ್ಸ್ ಸಿ is it possible or not. I lost in the challenge. ತುಲೆಗೆ ದಕ್ಕದ ಏತು ಬಾಕ್ಸ್ ಮಾಡ್ತದೆ ನೆಟ್ ಫುಲ್ ಆದಿತ್ತು ಏನು ಕೊರಿಯರ್ ಇದು ಸೆಕೆಂಡ್ ಟೈಮ್ ಬಾಯೊಕ್ಕ ಅವು ಹಿಂಗೆ ಕಾಯ್ಜಿ ಪಾಡ ದಕ್ಕೆರೆ ದೇಪಂಡ ಜಿಂಜ ಮಲ್ಲೆ ಇತ್ತಂಡು ಅಂಚ ನಾನೇನು ಪಿತಾಡ್ನೆ ಬಿಟ್ಲಾಗ ಹೋಯ್ ಬಲೆ ನೆಂಕಲ್ ಅಂಗಡಿದ ಟ್ಯಾರಿಸ್ ಗ್ರೋಸರಿ ಅಂಗಡಿದ ಒಂದು ಏನು ಅಂಗಡಿಂದೆ ಕೈತಲ್ ನಾನು ಪೋದ್ ಬತ್ತ ಪೇಂಟಿಗೆ ಲೋಷನ್ ತಿಕ್ಕನಂದೆ ಕೊಣತ್ತೆ 390 ಅದೊಂದು ಇಜ್ಜಿಗೆ ಸ್ಟೀರಿಯಾಯ್ಡ್ ಇಜ್ಜಿಗೆ ಇಟ್ಟು ಸ್ಟೀರಿಯಾಯ್ಡ್ ಇಜ್ಜಿಗೆ ಏನಿತ್ತ ಬತ್ತೆ ಇಲ್ಲಡಿಗೆ ಒಂಜಿ ಬೇಲೆಂಡು ಪಂದಿತ್ತೆ ಐಕ ತುಂಬ ದಾತೆ ಗೊತ್ತೇನೆ ಸ್ಟೀರಿಯಾಯ್ಡ್ ಪಾಪ ನಿನ್ನ ಮೆಡಿಸಿನ್ ಜಾಸ್ತಿ ಯೂಸ್ ಮಾಡ್ತೊಂದುಲ್ಲೇರ ಆ ಲೋಷನ್ ಸ್ಟೀರಿಯಾಯ್ಡ್ ಯೂಸ್ ಮಾಡ್ತಂಡ ಎಡ್ಡ ಆಗ್ತದೆ ಸೈಡ್ ಎಫೆಕ್ಟ್ ಮಾತಾಡ್ತದೆ ಐಕ ಪಪ್ಪ ಕೇನೆ ಸ್ಟೀರಾಯ್ಡ್ ಉಂಡ ಕೇನುಂದು ಐಟ್ ಇಜ್ಜಿಂದು ಪಂಡೇರು ಸ್ಟೀರಾಯ್ಡ್ ಅಂಶ ಇಜ್ಜಿಂದು ಸ್ಟೀರಾಯ್ಡ್ ಇಂಚಿನ ಬುಕ್ಕದೈತೆ ಅಂತ ಪಂಡೆ ನಾನು ಪೇಂಟ್ ಇರ್ತಂದೆ ಅಕ್ವೇರಿಯಮ್ದ ಫುಡ್ ಕೊಡತ್ತೆ ಬುಕ್ಕೊಂಜಿ ಕ್ಲೀನ್ ಮಾಡ್ಕೊಂಡು ಒಂಜಿ ಲಿಕ್ವಿಡ್ ಉಂಡತ್ತೆ ನೀಲಿ ಕಲರ್ದ ಫಂಗರಿಟ್ ಐನೊಂಜಿ ಇಪ್ಪತ್ತೊಂದು ಬತ್ತೆ ಅಂಚ ನಾನು ಅಕ್ವೇರಿಯಮ್ ಒಂಜಿ ಕ್ಲೀನ್ ಮಾಡ್ತಿದ್ದೀರು ಉಂಟು ಅಕ್ವೇರಿಯಮ್ ಕ್ಲೀನ್ ಮಾಡ್ದೀಕ ಬಲೆ ಅಕ್ವೇರಿಯಂ ತುಲೆ ಚಾತ್ ಫುಲ್ ಮೈದ್ ಆಗ್ತದೆ ಈಗ ಕ್ಲೀನ್ ಮಾಡ್ತಿರೋದು ಬುಕ್ ಅದಾಯ್ತು ಫಸ್ಟ್ ನೀರು ಮತ್ತೆ ಪಿದೈ ಪೋನುಂಡು ನೀರು ಒಂತೆ ಕಮ್ಮಿ ಆನಾಗ ಟ್ಯಾಂಕ್ ದೆಕ್ಕದು ಅದಕ್ಕೆ ಹೊಸತ್ತು ನೀರು ಪಾಡೋಡು ನೀರು ಬಾರಿ ಫಾಸ್ಟ್ ಖಾಲಿ ಅವನುಂಡು ಟ್ಯಾಂಕ್ ದೆಕ್ಕದೆ ನಾನು ಅಕ್ವೇರಿಯಂ ಕಾಲ್ಗೇಟ್ ದೆಕ್ಕುಂಟೆ ಇನಿ ಗ್ಯಾರಂಟಿ ಅನ್ನ ಪಪ್ಪನ ಇರ್ಪೇರಿಂಗ್ ತೂಲೆಗೆ ಈ ನೀಲಿ ಕಲರ್ದ ಪೂಪುಜಿ ಕಲೆಯದು ಪೂತುಂಡು ಸೋಕುಡೆ ಶ್ಯಾಂಪು ಪಾಡ್ದು ಒರೆಸೋಡು ಪೂವು ಗಾಡ್ ಇದು ಸಾಧಾರಣ ಪೂಂಡು ಅಕ್ವೇರಿಯಂ ತುಲೆ ಎಂಚಾನಂದು ಕ್ಲೀನ್ ಅಂಡು ಮೂಜಿ ಫಿಶ್ ಉಂಡು ಒಂಜಿ ಶಾರ್ಕ್ ಒಂಜಿ ಗೋಲ್ಡ್ ಫಿಶ್ ಆಮಿಂದ ಪುದರ್ ಗೊತ್ತು ಜಿಂಕ್ ಫಾರ್ ಎ ಚೇಂಜ್ ಏಪರ ಮಿತ್ ಲೈಟ್ ಪಾಡೊಂತಾನೆ ಇತ್ತೆ ತಿರ್ತ್ ಪಾಡ್ಯ ನೀರ್ದ ತಿರ್ತ್ ಲೈಟ್ ಬುಕ್ಕದಾಯ್ತು ಗೊತ್ತು ನಿಂಗೆ ಶಾಕ್ ಹಾಕೊಂಡು ಮೂಲು ಶಾಕ್ ಹಾಕೊಂಡು ಕೈ ಚಂಡಿತ್ತಂಡು ಯಾನ್ ಅಡೆಗೆ ಪಿನ್ ಪುತ್ತೆರೆ ಪೋಯಿದ್ದೆ ಗುರ್ಕಂದು ಶಾಕ್ ಹಾಕೊಂಡು ಅಂಚಂದ ಪ್ಲೇಸ್ ನಾನು ತಿರ್ತದಿಡ್ಗ ಅಂದುಲ್ಲೆ ಅಂಚ ರೂಮ್ಲ ಕ್ಲೀನ್ ಆಡ್ಡೆ ಏನಾರು ರೂಮ್ ತೂತಾರತ್ತೆ ನಿಕ್ಲೆ ತೊಂದೆ ಅವು ಬೆಲ್ಲೆ ಮತ್ತು ಯೂಟ್ಯೂಬ್ದ ಕಾಸ್ಟ್ರಿದ ಎತ್ತಿನೇನೆ ಗಡಿಯಾರ ಕೊಂಚ ಅವು ಲೈಟ್ ಒಂದು ಟ್ರೈಪಾಡ್ಲ ಇನ್ನೊಂದು ಜೆಲ್ಲಿಯ ಟ್ರೈಪಾಡ್ ನಾನು ಯೂಸ್ ಮನ್ಪುಜಿ ಕಮ್ಮಿ ನಾನು ಯೂಸ್ ಮಾಡ್ಕೊಡು ಏನು ಅಕ್ವೇರಿಯಂ ಕ್ಲೀನ್ ಮಾಡ್ತದ್ದು ರೂಮ್ ಕ್ಲೀನ್ ಮಾಡ್ತದ್ದು ಇತ್ತ ಮೀದು ದೀಪದ ಇದ್ದಾಂಡು ನನ್ನ ಗ್ರೋಸರಿ ಅಂಗಡಿಗೆ ಪಿದಾಡ್ನೆ ಪಪ್ಪಗೆ ಬಯ್ಯದ ಚಾ ನಾನು ಕೊನೋಡಾತೆ ಜಿಂಜ ಲೇಟ್ ಆಂಡು ಬುಕ್ಕದೈತ ಅಂತ ಪಂಡ ನನ್ನ ಗ್ರೋಸರಿ ಅಂಗಡಿ ಕೆಲಸ ಇಪ್ಪುಂಡು ಬಯ್ಯದ ಪುತ್ತೋಡು ಬುಕ್ಕೆ ಯೂಟ್ಯೂಬ್ ದ ಪೇಮೆಂಟ್ ಬರ್ತೀನಿ ಯೂಟ್ಯೂಬ್ ದ ಪೇಮೆಂಟ್ ಏತ್ ಬರ್ತೀನಿ ಆಯ್ತು ಮತ್ತೆ ಪರ್ಚೇಸ್ ಮಾಡ್ತದೆ ಅವು ಮಾತ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತದೆ ಆ ಬ್ಲಾಗ್ ನಿಕ್ಲು ತೂದಿ ಜರ್ನ ಇಡಿ ಕ್ಲಿಕ್ ಮಾಡ್ತಾನೆ ಆ ಬ್ಲಾಗ್ ತೋಲಿ ನನ್ನ ಈ ಬ್ಲಾಗ್ ನಿಡಿಗೆ ಎಂಡ್ ಮಾಡ್ತಾರೆ ಬ್ಲಾಗ್ ನಿಕ್ಲಿಗೆ ಚೂರಲ್ಲ ಇಷ್ಟ ಆಯ್ತು ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.